Hi guys, welcome back to my YouTube channel. So ಇದು ಪೂರ ಆಂಡಿತ್ತೆ ಪೇರ್ ದೀತ್ತೆ ಪೇರ್ ಬೆಚ್ಚ ಮಲ್ದಿದ್ದೇರು ಪಂಡ ಅವು ಪೇರಾರು ನನ್ನ ಹಸ್ಬೆಂಡ್ ಬೆಚ್ಚ ಮಲ್ತು ಪೋಂಡ ಬೊಕ್ಕ ಅವು ಚೌಲಿ ಆದಿತ್ತು ಕರ್ರೇಟೆ ಅಂತ ಬೆಚ್ಚ ಯಾನೆತ್ತ ಮಲ್ತಿ ಬೊಕ್ಕ ಕಜ್ಜಿ ಇತ್ತು ನುಪ್ಪು ಪೂರ ಆರೆ ಮಲ್ತು ದೀಪೇರು ఇంకా ಅವಳಿಗೆ ಮಸ್ತ್ ಖುಷಿ ಉಂಟು ಯಾನು ಓವೇನ ಡಿಸಿಷನ್ ರಾಂಗ್ ಇರ್ತೀನಿ ನಾನು ಇದ್ದ ಮುಟ್ಟಲು ಓವೇ ಡಿಸಿಷನ್ ತಗೊಂಡಲ್ಲ ರಾಂಗ್ ಇರ್ತೀನಿ ಫಸ್ಟ್ ಎರಡದೇ ಪೇನ್ ದಾಬ ಒಯ್ತು ಬೇಕು ನಂದಲ್ಲ ಫಸ್ಟ್ ಎರಡ ಕಂತಾನೆ ಮತ್ತು ದಾದ ವಿಷಯಕ್ಕಲ್ಲ ಪೂರ ಪಿಳ್ಕು ಕ್ಲೀನ್ ಡೀಟೇಲ್ಸ್ ಏನ ಅದರ ಕಂತದೆ ಪಂಡ ಅದನ್ನ ಸಜೆಷನ್ ಆವಾಗ ತಂದ ಅವ್ರಿಗೆ ಪರ್ಮಿಷನ್ ಕೊಡ್ತೀನಿ ಅದು ಕರೆಕ್ಟ್ ಆಗಿರ್ತದೆ ಎನ್ನ ಓವೇ ಡಿಸಿಷನ್ ರಾಂಗ್ ಇರ್ತದೆ ಎನ್ನ ಒಂದು ಡಿಸಿಷನ್ ರೈಟ್ ಪಂಡ ನನ್ನ ಹಸ್ಬೆಂಡ್ ಸೆಲೆಕ್ಟ್ ಮಾಡ್ತಿದ್ದ ಅದು ಪಂಡ ಇಂಕ ಲವ್ ಮ್ಯಾರೇಜ್ ಅಂಚದು ಗೊತ್ತು ಲವ್ ಮ್ಯಾರೇಜ್ ಆ್ಯಂಡ್ ಇಂಚ ಪೂರ ಒಪ್ಪಿಕೊಂಡು ಇಲ್ಲದ ಪೂರ ಇರೋಕಡೆ ಆಗಿರ್ತೀನಿ ಅಂಚ ಅದು ನಾವು ಒಂದು ಮಾತ್ರ ಎನ್ನ ಬೆಸ್ಟ್ ಡಿಸಿಷನ್ ಎನ್ನ ಬೊಕ್ಕೆ ಒಂಜಿ ಎಂದಾಗ ಡೆಲಿವರಿದ ಸ್ಟೋರಿ ಪಂಡ್ರದು ಬೊಕ್ಕ ಆಫ್ಟರ್ ಡೆಲಿವರಿದೆಲ್ಲ ಸ್ಟೋರಿ ಪಂಡ್ರದು ಪಂಡ ಡೆಲಿವರಿ ಎಂಚಾಂಡು ಬೊಕ್ಕ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಇಪ್ಪ ನೆಕ್ಸ್ಟ್ ಡೆಲಿವರಿ ಆಯ್ ಬೊಕ್ಕದ ಎಕ್ಸ್ಪೀರಿಯನ್ಸ್ ನನ್ನ ಪೆದ್ದದಾದ ಇಲ್ಲಡೆ ಬತ್ತಿ ಬೊಕ್ಕದ ಎಕ್ಸ್ಪೀರಿಯನ್ಸ್ ಪೂರ ಪಂಡ್ರದ್ದು ಅವನು ಪೂರ ಪಂಡೆ ಆ ಟೈಮಲ್ಲಿ ನನ್ನ ಹಸ್ಬೆಂಡ್ ಕೆಲವು ವಿಷಯ ಪೂರ ಪಂಪೇನು ಎಂಚ ಪೂರ ಎಂಚು ಹೆಲ್ಪ್ ಮಾಡ್ತಿದ್ದೇವೆ ಪಂದು ಓಕೆ ಏ ಪೂರ ಎಂಚ ಪಾರ್ಟೇಜ್ ಇದ್ರು ಅವಳ ಪಂತ ಓಕೆ ಇನ್ನಿತ್ತೇನ ವ್ಲಾಗ್ ರೂಟೀನ್ ವ್ಲಾಗ್ ಇನ್ನು ನಾನು ಮಾರ್ನಿಂಗ್ ಟು ಆಫ್ಟರ್ನೂನ್ ರೂಟೀನ್ ವ್ಲಾಗ್ ಪಾದ ನೆಕ್ಸ್ಟ್ ಏನು ಆಫ್ಟರ್ನೂನ್ ಟು ನೈಟ್ ರೂಟೀನ್ದ ಪಾಡ್ವೇನು ಓಕೆ ನಾನು ಆಲ್ರೆಡಿ ಮಾರ್ನಿಂಗ್ ಟು ಆಫ್ಟರ್ನೂನ್ ರೂಟೀನ್ ಪಾಡ್ದೇನೆ ಇದು ಆಫ್ಟರ್ನೂನ್ ರೂಟೀನ್ ವಿತ್ ಆಫ್ಟರ್ನೂನ್ ಟು ನೈಟ್ ರೂಟೀನ್ ಸೊ ಇತ್ತೇನು ಕುಂಟು ಪೂರ ಆಜಿಡೊಂದುಲ್ಲೆ ಯಾನು ಮೀಪ್ ನೆಡ್ದುಂಬು ಪೂರ ಮೀದಾದ ಏನು ಬೊಕ್ಕ ಕುಂಟು ಪೂರ ಎನ್ನ ಬಾಲೆದ ಹಸ್ಬೆಂಡ್ನ ಪೂರ ಅರ್ಧದೊಂತೆ ನೀರು ಜಪ್ಪೆರು ಬಿಡ್ಪೆ ಬೊಕ್ಕ ಪಿದ್ದೈ ಆಜಿಡುವೇನು ಅಂತೆ ದುಂಬುಪ್ಪುನಗನೆ ಅಪಾಗ ರಪ ನುಂಗು ದಾಯಿ ಬೊಕ್ಕ ದೆಪ್ಪೆ ಮಸ್ತ್ ಪೊತ್ತು ನುಂಗ್ಯಾರೆ ಬುಡ್ಪುಜ್ಜಾನು ಅಂಚೆತ್ತೆ ನನ್ನ ಹಸ್ಬೆಂಡ್ನ ಬಗ್ಗೆ ಪನ್ನೊಂತೆ ನನ್ನ ಹಸ್ಬೆಂಡ್ ದುಂಬು ಸಪೋರ್ಟ್ ಇತ್ತೇರು ವ್ಲಾಗ್ಗೆ ಅಂಡ್ ಆತ್ ಸಪೋರ್ಟ್ ಪಂಡ ವೀಡಿಯೋ ಪೂರ ಮಲ್ಪುರೆಗೆ ಪೂರ ನಾಚಿಗೆ ಮಲ್ತೊಂತೇವೆ ಪೂರ ವೀಡಿಯೋ ಬರ್ರೆ ಪೂರ ನಾಚಿಗೆ ಮಲ್ತೊಂತೇರು ಅಂಡ್ ಇತ್ತ ಅಂಚತ್ತೆ ಇಂಕೊಂಜಿ ಸಪೋರ್ಟಿವ್ ಆದ ವ್ಲಾಗ್ ಅಂಚ ಮಲ್ಪು ಇಂಚ ಮಲ್ಪು ಬೊಕ್ಕ ಪಿದ್ದೈ ಪೂರ ಪೋನಾಗ ಇಂಕ ವೀಡಿಯೋ ಮಲ್ಪರೆ ಹೆಲ್ಪ್ ಮಲ್ಪೇರು ಬೊಕ್ಕ ಬಾಲೆ ಪಂಡ ಇಂಕ ಆಲ್ರೆಡಿ ಇತ್ತೆ ಕುದ್ರೋಳಿ ಒಂದು ನವರಾತ್ರಿ ಪೂರ ಕರೆ ಉಂಡು ಕುದ್ರೋಳಿ ಪೂರ ಪೋದಿತ್ತ ನಿಕ್ಲಿಗ ಈತೆಲ್ಲೆ ಬಾಲೆ ಪತ್ತ ಕುದ್ರೋಳಿ ಪೋತಾರ ಅಂದ್ ಬಾಲೆ ಅಡ್ಜಸ್ಟ್ ಆವ್ಡು ವೆದರ್ಗೆ ನಮ್ಮ ಏಪ ಹೊರಲ್ಲೇ ತೊಂಪುಂಡ ಬಾಲೆಗೆ ಬೊಕ್ಕ ಏತ ಪಂಡಲ್ಲ ರಪ್ಪ ಗುಂಡ ಹಾಪುಂಡು ಶೀತ ಪೂರ ಹಾಪುಂಡು ಇತ್ತೆ ಅಭ್ಯಾಸ ಉಂಡು ಒಂತ ಅಭ್ಯಾಸ ಉಂಡು ಎಂಕ್ಲು ಬಸ್ಸದ ಟೈಮ್ಲೆ ತೊಂಪೋಪುಜ ಎಂಕ್ಲು ಬಸ್ ಎಜ್ಜಂಡಿನಪ್ಪ ಗೆಂಚಲ್ಲೇ ತೊಂಪೋಪ ಫುಲ್ ಕವರ್ ಮಲ್ತಿಲ್ಲೇ ತೊಂಪೋಪ ಒಟ್ರಾಸಿಲ್ಲೇ ತೊಂಪೋಪುಜ ಎನ್ನ ಹಸ್ಬೆಂಡ್ ಕುದ್ರೋಳಿ ಪೋದಿಪ್ಪುನಾಗ ಲಂಚೇನೆ ಆರೆ ಬಾಲೆನ್ ಪೂರ ಪತ್ತೊಂದಿರು ಐತ ನೆಕ್ಸ್ಟ್ ಏನು ಕುದ್ರೋಳಿದ ವ್ಲಾಗ್ ಪಾಡ್ನಾಗ ಐತಿ ಅನ್ ಪನ್ಪೆ ಡೀಟೇಲ್ ಆದ ಐಟ್ ಪನ್ಪೆ ಒಂದು ಎಂಕ್ಲ ಮಾರ್ನಿಂಗ್ ಟು ಆಫ್ಟರ್ನೂನ್ ಟು ನೈಟ್ ರೂಟೀನ್ ಅಂಚದು ಇತ್ತೇನೆಟ್ಟಿ ಈ ವ್ಲಾಗ್ ರೂಟೀನ್ ವ್ಲಾಗ್ ಸೊ ಫಸ್ಟ್ ವ್ಲಾಗ್ ತುಯಾರೆ ನಿಂದು ನೆಕ್ಸ್ಟ್ ದ ವ್ಲಾಗ್ ಕಂಟಿನ್ಯೂ ಅನ್ನೋ ಒಂದೇ ದಿನ ಮಾಡ್ತೀನಿ ಬಟ್ ಪಾಡ್ನಾಗ ಮಾರ್ನಿಂಗ್ ಟು ಆಫ್ಟರ್ನೂನ್ ರೂಟೀನ್ ಆಫ್ಟರ್ನೂನ್ ಟು ನೈಟ್ ರೂಟೀನ್ ಪಾಡೋದಿಲ್ಲ ಸೊ ಇತ್ತೆ 12 ಕಾಲ ಅಂದು ಬಾಲೆ ಎಮ್ಮ ಮುಕ್ಕಾಲಾನ 1 ಗಂಟೆನ ಜೀತೆ ಸೊ ಅಲ್ಲಿಗೆಲ್ಲ ಇದು ಬಡವ್ಕೊಂಡು ಬೊಕ್ಕೆಯನ್ನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾ ಏನೊಟ್ಟಿಗೆ ಓಕೆನಾ ಆ್ಯಂಡ್ ಆ ಬಾಲ್ಯದ ಮೊನ್ನೆ ತುಚ್ಕೋಜಿ ಸದ್ಯಗೂ ಓಕೆನಾ ಏರ್ಲ ಬಾಲ್ಯದ ಮೊನ್ನೆ ಫೇಸ್ ರಿವ್ಯೂ ಮಾಡ್ತಿಲ್ಲ ಕಂಡು ಪನ್ನುರ್ಚಿದ್ದೆ ಸದ್ಯಗೂ ದಯ ಪಂಡ ಒಂದು ವರ್ಷ ಕರಿಯಾಡು ಬಂದು ಇಲ್ಲಿ ಅಂತ ಬಾಲೆ ಸೊ ಜಾಗ್ರತೆ ಮಾಡ್ತೀವಿ ಮಸ್ತ್ ಅದೇ ನಾನು ಒಂದು ವರ್ಷ ಕರಿಯಾಡು ಬೊಕ್ಕೆ ನಾನು ರೀಡಿಂಗ್ ಮಲ್ಪಾನು ಆ್ಯನ ಮಾತಾಡು ಅದ ಪೂರ 1 ಮಂತ್ ಅದ ಪೂರ ಆ್ಯಕ್ಟಿವಿಟೀಸ್ ಇರ್ತದೆ ಪೂರ ಅವೇ ನಾನು ಬುಕ್ ಮಾಡಿ ಅಪ್ಲೋಡ್ ಮಲ್ಪೇನೆ ಏದ್ರ ಟೆನ್ಷನ್ ಮಾಡ್ಕೊಡ್ತಿ ಬೇಜಾರು ಮಾಡ್ಕೊಡ್ತಿ ಸಾರಿ ಬೇಜಾರು ನನಗೆ ಸಾರಿ ಸೊ ಇತ್ತೇನು ಭಾಳ ಆಗ್ತಾಯಿದ್ದು ಬಡೊಬ್ಬರ ಕೊರ್ದು ಬುಕ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಓಕೆ ದಿಪ್ಪು ನಡೆದ ಅವರ ಏನು
ರುಟೀನ್ ಪನ್ಪೆ ಬಾಲ್ಯದ ಬೊಕ ನವರಾತ್ರಿ ಇದ್ದ ವ್ಲಾಗ್ ನೆಕ್ಸ್ಟ್ ಪಾಡು ಐಟನ್ ಡೀಟೇಲ್ ಆದ್ ಯಾನ್ ಸ್ಟೋರಿ ಪಾತೆರ್ವೆ ಕೆಲವು ವಿಷಯನ್ ಬೊಕ್ಕ ನನ್ನ ಹಸ್ಬೆಂಡ್ ಎಂಚ ಪಂಡ ಆರ್ ಅರೆಗೆ ಏರಂಡಲ ಆರ್ ಬೇತೆಕ್ಲೆಗ್ ಹೆಲ್ಪ್ ಮಲ್ತಂಡಲ ಆರ್ ಅಕ್ಲು ಒಂಜಿ ವೇಳೆ ಅಕ್ಲೆ ರಿಟರ್ನ್ ಆದ್ ಮಿರೆಗ್ ಬೇಜಾರ್ ಎನ್ನ ಹಸ್ಬೆಂಡ್ ಬೇಜಾರ್ ಕೊಂಡಲ ಆರ್ ಮನೀಪುನೆಜ್ಜಿ ಆಂಡ ಎನ್ನ ಅಂಚತ್ ಎಂಕ್ ಬೇಜಾರಂಡೆ ನಾನು ಬುಲಿಪ್ಪೆ ಅಂಚೆನೆ ಕೋಪಲ ಬರ್ಪುಂಡು ಎಂಕ್ಲೊಂಜಿ ಅಕ್ಲ ಬಂಗದ ಟೈಮಿಗೆ ಹೆಲ್ಪ್ ಮಾಡ್ತದೆ ಆಂಡ ಅಕ್ಲ ಎಂಕ್ಲ ಬಂಗದ ಆನಗ ಅಕ್ಲು ದೂರ ಬಲಿಪ್ಪೆರತ್ತ ಅಂದ್ ಕೆಲವರ ಬೇಜಾರ್ ಆಪುಂಡು ಅಂಚ ಅದ್ ಅವು ಪೂರ ಎಂಕ್ ಬೇಜಾರ್ ಆಪುಂಡು ಆಂಡ ಆರ್ ಅವೆನ್ ಗೆನ್ಪುಜೆರ್ ಆರ್ನ ಮನಸ್ಸು ಎಂಚ ಪಂಡ ನಮ್ಮ ಇಪ್ಪುನೆ 4 ದಿನದ ಬದುಕುಡು ಎಂಕೆ ಖುಷಿ ಇಟ್ಟಿತ್ತಂಡ ಆತೆಯಾವು ಏರೆಗ್ಲೆ ನಮ್ಮ ಹಾಳೆನ್ನರ ಬಲ್ಲಿ ನಮ್ಮತ್ತಿಗೆ ನಮ್ಮ ನೆಮ್ಮದಿ ಹಿಡಿತಂಡ ಆತೆಯಾವು ನಮ್ಮ ಜೀವನ ನಮ್ಮ ತೂಕ ಅಂಚ ಪನ್ಪೇರು ಒವೆ ಕ್ಲಾರ್ ಮಂಡೆ ದೆತೊನುಜೆರ್ ಇಂಚ ಎಂಕ್ಲೆಗ್ ಕಾಸದ ಟೆನ್ಷನ್ ಉಪಾಂಡ ಬಾಕಿದ ವಿಚಾರಡಾರೆ ಒವೆಲ್ನ ಟೆನ್ಷನ್ ದೆತೊಂಡ್ರೆ ಪೋಪುಜೆರ್. ಚಿಚ್ಚಿ ಚಿಚ್ಚಿ ಬಂಗಾರ ಅಂಗಿ ಪಾಡಿಗೆ ಯಾನ್ ಒಂಜಿ ಪನೋಟ ತೆಂಕ್ಲ್ ಪಿದೈ ಪೋಂಡಲ ಎನ್ನ ಕಂಡ ಎಂಕ್ಲೆನ್ಲೆ ತೊಂಪೋಪಿನಿ ದಾಯ ಪಂಡ ಯಾನು ಒರ್ತಿ ಉಪ್ಪೆ ಇಲ್ಲಡ್ 3 ತಿಂಗಳು ಕರೆಕ್ಟ್ 3 ತಿಂಗಳು ಯಾನ್ ಇಲ್ಲಡೆ ಇತ್ತೆವು ದೂರಲ ಪೋತಿಜ್ಜಿ ಬಾಲೆಗ್ ಇಂಜೆಕ್ಷನ್ ಬುಡ್ದು ಬೆತ್ ದೂರಲ ಪೋತಿಜ್ಜಿ ಒಂಜರೆ ನಲ್ಪ ದಿನ ಟಂಡ ಟೆಂಪಲ್ ಪೊರೆತ್ತಿನೇನು ಪೋದು ಪೂರ ಬೈದ ಅಪ್ಪ ಶೀತ ಆದಿತ್ತಂಡ ಬೊಕ್ಕ ಕಮ್ಮಿ ಆತಂಡ್ ಆಂಡ ಬೊಕ್ಕ ಶೀತ ಆವಂದಿಲ್ಲಕ್ಕೆ 3 ತಿಂಗಳು ತೂವಂದೆ ಆಂಡ ಇತ್ತೆ ನನ್ನ ಒಂಚೂರು ಬಾಲೆ ವೆದರ್ಗೆ ಅಡ್ಜಸ್ಟ್ ಆಗೊಂಡು ಬರೋದಿಲ್ಲ ಅಂಚ ಅದು ನಮ್ಮ ಒಂಚೂರು ಅಭ್ಯಾಸ ಮಲ್ಪ ಆವಡು ನಮ್ಮ ಇಲ್ಲದುಲೇ ಕುಡ್ದು ಪಾಡ್ದು ಕುಳ್ಳುಂಡ ಇಲ್ಲಡು ಉಪ್ಪುನ ಬಾಲೆದ ಅಪ್ಪೆಗ್ಲ ಟೆನ್ಷನ್ ಬಾಲೆ ಅಂತೂ ಇದು ಇದ ವೆದರ್ ಗೊತ್ತಲ ಆಪುಜಿ ದಾದ ಎಂಚೊಂಡು ವೆದರ್ ಪಂದು ಅಂಚದ್ದು ಎನ್ನ ಹಸ್ಬೆಂಡ್ಲ ತೊಂಪೋತೇರು ಕೆಲವೇರೆಗ ಅವು ಮೊಕ್ಲಿಗೆ ಅಧಿಕ ಪ್ರಸಂಗ ಚರ್ಬಿ ಅಂಜ ಪೂರ ಅವು ಆಂಡ ಏನು ಒಂಜಿ ಪನ್ಪೆ ಬಂಗದ ಟೈಮುಡು ಏರ್ಲ ಕೈತಲ್ ಬರ್ಪುಜೆರ್ ಅವೇ ಎಂಕುಲು ಒಂಜಿ ಚೂರು ಪಿದಾಯಿ ಖುಷಿಟ್ಟು ಪಿದಾಯಿ ಪೋಂಡ ಅವು ಕೆಲವೇರಿಗೆ ತೂಯರೆ ಆಪುಜಿ ಕೆಲವೇರು ನಮ್ಮ ಎಡ್ಡೆಗೆ ಪನ್ಪೇರು ಬಾಲೆದ ಎಡ್ಡೆಗೆ ಪನ್ಪೇರು ಪಿದಾಯಿ ಪೋಂಡಲ ಜಾಗ್ರತೆ ಅನ್ಪಲೆ ಬಾಲೆಗ್ ಪಿದಾಯ್ದ ನೆತ್ತ ಜೋರ್ ಸೌಂಡ್ ಬಾಕ್ಸ್ ಸೌಂಡು ಅವು ನಮ್ಮ ಕಿಬಿಕ್ಲ ಎಡ್ಡತ್ ಬಾಲೆದ ಹಾರ್ಟ್ಗ್ಲ ಎಡ್ಡತ್ ಅವೇನೊಂತೆ ಜಾಗ್ರತೆ ಮಲ್ಪುಲೆ ಅಂಚ ಪೂರ ಪನ್ಪೇರು ಬೊಕ್ಕ ಕೆಲವೇರು ಎಂಚ ಪಂಡ ಬಂಗಡುಪ್ಪುನ ಬತ್ತದ ತೂಬುಜೇರು ಅಂಡ ನಮ್ಮ ಪಿದೈ ಪೋನಾಗ ಒಂಥರ ನಂಜಿ ಮತ್ಸರ ಮಲ್ಪೇರು ಅವು ಎಂಕ್ ಇಷ್ಟ ಆಪುಜಿ ಡೈರೆಕ್ಟ್ ಪಂಡ್ರೆ ಆಪುಜಿ ಅಂಚದೆ ವೀಡಿಯೋದ ಮುಖಾಂತರ ಪನೋ ಸೊ ಬಾಲೆಗ್ ಡ್ರೆಸ್ ಪೂರ ಪಾಡ್ದು ಆಗಿತ್ತೆ ಗೊಬ್ಬ ಒಂದುಲ್ಲೆ ಒಂದು ಗೊಬ್ಬ ಅಂಡ ಜೋಕ್ಲೆಗ್ಲೆ ಖುಷಿ ಆಪುಂಡು ನಮ್ಮ ಅತ್ತಿಗೆ ನಮ್ಮ ಎತ್ತಿನ ಜೋಕ್ಲೆ ತುಪ್ಪೇರು ಗೊಬ್ಬೋಡು ಬೊಕ್ಕ ಭಕ್ತಿ ಗೀತೆ ಪೂರ ಬರೆಯರುಂಡು ಅವೇನು ಬರೆದಾದ್ದು ಬೊಕ್ಕದಾದನ ವ್ಲಾಗ್ ಕಂಟಿನ್ಯೂ ಮಲ್ಪೋಕೆ ಇನ್ನು ರುಟೀನ್ ವ್ಲಾಗ್ ಮಲ್ಕೊಡಿಲ್ಲ ಅವ ಇತ್ತೆ 1 ಗಂಟೆ ಅಂಡ್ ಬಾಲೆ 12 ಕಾಲನಿಗೆ ಏನು ಲಕ್ಕ ನೆನ್ಪೊಡು ಬಂದೇನಿ ಆಯ ಆಲ್ರೆಡಿ ಲಕ್ಕ ದಾತನೆ ಆಯನೆ ಲಕ್ಕದ ಬುಳ್ತಂತೆ ಅಂಚ ಎಗ್ ಬಡ ಪೂರ ಕೊರ್ದು ನನ್ನ ಡ್ರೆಸ್ ಪೂರ ಪಾಡ್ದು ಆಯ್ತು
ఆయనైతే గొబ్బ ఆడింకొంటే గొబ్బ అది బొక్క ఇంక భక్తిగీత బరేరండి అవి బరేది ఒక్క ಬ್ಲಾಗ್ ಕಂಟಿನ್ಯೂ ಮಾಡಿ. ಸೊ ಪದ್ರದ ಕಾಲಕ್ಕೆ ಈ ಕಡೆ ಬಾಳೆ ಲಕ್ಕಿದ್ರು ಏನಂತ ಗೊಬ್ಬೆ ಭಕ್ತಿಗೀತನ ಬರೆದು ಹಾಕ್ತಿದ್ವಿ. ಭಕ್ತಿಗೀತ ಪಂಡ ಲಿರಿಕ್ಸ್ ಮಾತ್ರ ಕಲೆಕ್ಟ್ ಮಾಡ್ತಿದ್ದು ಇತ್ತೆ ನಾನು ಬರೆಯೋಡು ಹಾಕಿ ಅಂಚ ಪದ್ರಾಡು ಲಕ್ಕಿ ಬಾಳೆ ಅದೇ ಲಕ್ಕಿ ಅಂಚದಾಯಿಗೆ ಬಡಾಪುರ ಕೊಡ್ದಂತೆ ಗೊಬ್ಬಾದು ಕೊಂತ ಬತ್ತಾಯಿ ಬಕ್ಕೊಂಜಿ ಒಂಜರೆ ಒಂದು ಮುಕ್ಕಾಲನಾಗ ಜೆತ್ತು ಒಂದು ಮುಕ್ಕಾಲಿಗೆ ಜೆತ್ತಿನಾಯಿ ರಡ್ಡು ಕಾಲನಾಗ ಲಕ್ಕಿ ಅಂಚ ಲಕ್ಕಿನ ಹೇಗೆ ನಿದ್ರೆ ಸರಿ ಕಟ್ಟಾಗ್ತಿತ್ತು. ನಿದ್ರೆ ಸರಿ ಕಟ್ಟಾಯಿದ್ದಿನ ಬೊಕ್ಕ ಒಂಥರ ಸರಿ ಪಟ್ಲಕ್ಕ ಮಲ್ತು ಐಕಾಗ ದಾದ ಮಲ್ತೆ ತಿರ್ತು ಜೆಪ್ಪು ದಾದಿತ್ತು ಅಂಚ ಪೂರ ಹಂಚಿನ ಚಿಂಡಿತ್ತು. ಅಂಚ ತಿರ್ತು ಜೆಪ್ಪಿನ ಹೇಗೆ ತಿರ್ತು ಜೆಪ್ಪರೆ ಸರಿ ಆಯ್ಚಿ ನೇಲೆಡ್ ಹಣ್ಣು ತುಂಬ್ಕೊಂಡಿತ್ತು ಅಡೆಗೆ ಜೆಪ್ಪೆ ಐಕಿತ್ತ ನೇಲೆಡ್ ಪಾಡ್ದೆ ರಡ್ಡರ ಹಂಡು ಒನಸ್ ಮನೆಲ್ಲ ಹಾಕ್ತಿತ್ತು ರಡ್ಡು ನಲ್ಪ ಹಂಡು ನಾನೆಲ್ಲ ಒನಸ್ ಹಾಕಿದ್ದೆ ನಾನು ಜೆಪ್ಪಿಡೋದು ಬೊಕ್ಕ ಒನಸ್ ಮಲ್ತದಂಡು ಇಂತ ಕಜ್ಜಿತ್ತು ಬೀಟ್ರೋಟ್ಲ ಸಾರ್ಲ ಬೀಟ್ರೋಟ್ ನಜ್ಜನ್ ಮಲ್ತೀನಿ ಅದಂಡೆ ಒರಿ ಮುಲ್ಪೊಪ್ಪುಡು ಅಂಡ್ ದಾದ ಬಂಡೆ ಇಂಕ ಕಜ್ಜಿತ್ ಮಲ್ಪನ್ನು ಕೆಲವರು ಉಪ್ಪು ದಚ್ಚಿ ಕಮ್ಮಿ ಹಾಕೊಂಡು ಬೊಕ್ಕ ಇಂಕ ಜಾಸ್ತಿ ಇಂಥರ ಬಚ್ಚುಂಡು ಅದಕ್ಕೆ ನನ್ನ ಹಸ್ಬೆಂಡ್ ಬಂದು ಈರೊಂದು ದಿನ ಕಜಿತ್ತು ಮಲ್ಪಲು ಒಂದು ದಿನ ನಾನು ಮಲ್ಕೊಂಡೆ ಬೊಕ್ಕ ಸೊಪ್ಪುದ ಪುರ ಮಲ್ಕೊಂತಾನೆ ಕಜ್ಜಿತ್ತು ಬೊಕ್ಕ ನಾನ್ ವೆಜ್ ದಾರೆ ಮಲ್ತೀರಿ ಬೊಕ್ಕ ಮುರಣ್ಣಿ ನವರಾತ್ರಿ ಇತ್ತೇನು ಬ್ಲಾಗ್ ಪಾಡ್ದು ಮಲ್ಕೊಂಡಿತ್ತು ನವರಾತ್ರಿ ಅವು ಏಪ ಅಪ್ಲೋಡ್ ಮಲ್ಕೊಂಡು ಹಿಂಗೆ ಗೊತ್ತಿತ್ತು ಇಂಚೊಂದಿತ್ತು ನವರಾತ್ರಿ ಡ್ಯಾನ್ ಬ್ಲಾಗ್ ಮಾಡ್ತೀನಿ ನವರಾತ್ರಿ ಡ್ಯಾನ್ ನಾನ್ ವೆಜ್ ತಿಂತಿತ್ತು ಅಂಚ ಮುರಣ್ಣಿ ನವರಾತ್ರಿ ಸ್ಟಾರ್ಟ್ ಆಪ್ನೆ ದುಂಬು ನನ್ನ ಹಸ್ಬೆಂಡ್ ಪೋದ ಕಚ್ಚಿಕ್ ಮಾಡ್ತಿರ್ತೇವೆ ಅವ್ರು ಬ್ಲಾಗ್ ಮಾಡ್ತಾರೆ ಆಗಿದೆ ಯಾಕಂದ್ರೆ ಇಂಕ ಯೂಟ್ಯೂಬ್ಡು ವೀಡಿಯೋ ತೂದು ಮಲ್ತಿದ್ದೀನಿ ಅವೇನ ಮೊಬೈಲ್ ತೂಂತೀನಿ ತೂದಂಡಲ್ಲಿ ಇಂಕ ಬ್ಲಾಗ್ ಮಲ್ತು ಬಲಿಸ್ತದೆ ಅಂಡದಾದ ಕಂಡ ಅವ್ರು ಪಾಪ ಯಾರು ಮಲ್ಕೊಂತಾರೆ ಅದನ್ನು ಬಾಳೆ ಬೊಕ್ಕ ಲಕ್ಸ್ಬೇಕಂತ ನಾನು ಬ್ಲಾಗ್ ಮಲ್ತಿದ್ದೆ ನೆಕ್ಸ್ಟ್ ಓವಂಡಲ್ಲಿ ಕಜಿಕ್ ಮಲ್ಪನಾಗ ಏನೋ ಬ್ಲಾಗ್ ಮಲ್ಪೆ ನಾನು ಒಂಜ ರೆಸಿಪಿ ಮಲ್ಪನಾಗ ನೆಚ್ಚೆ ಬಾಳೆ ಇದನ್ನು ಸಪ್ರೇಟ್ ಆಯ್ತಾನೆ ಒಂದು ಬ್ಲಾಗ್ ಮಲ್ಪಾನೆ ಅಂಚ ಸೊ ಬಾಳೆನೇ ಎಲರ್ಜಿ ಇದೆ ಇಂಕ ಕ್ಲಿಪ್ ಪಾಡ್ದಿಂದ ಪಂಡ ಉಮಿಲು ಪೋಪುಡು ಉಮಿಲು ಮಿತ್ತದಿಂಚ ಪೋರ್ರೆ ಆತು ಆಪಿಚ್ಚಿ ಪೋಪುಚ್ಚಿ ಮುಲ್ಪಂಡ ಪೋಪುಂಡು ಪೋಪುನೆಕ್ಲ ಬೊಕಾಯ ಬಾಲೆ ಕಾರ್ಪಿದ್ದೆ ಪಾಡ್ರೆ ಬೊಕ ಎಂಕ್ಲು ದೂರಾಂಡಲ ಅಡ್ಪಿಲು ಪೋದಿಪು ನಾಗ ಮೀನಿ ಪಾರ್ದಿತ್ತಲ್ಲ ಮಂಗಂಬಳದ ಇತ್ತು ಕ್ಲಿಪ್ ಪಂಡ ಗೊತ್ತಾಗ್ತಿತ್ತು ಬೊಕ್ಕ ಆಯನ ಕಾರ್ಪಿದ್ದೆ ಬರಂದಿಲ್ಲ ಆಯನ ಅಡಿಟ್ಟು ಪಂಡ ಪೊದೆ ಪಾದ ಕುಂಟು ಪಾದ ದೀಪ ಅಲ್ಲ ಅಂತಾರೆ ಟರ್ಕಿ ಬಂತಾರತ್ತೆ ನಾಯ್ಕೆ ಟರ್ಕಿ ಬಂದ್ಬಿಡೋದು ಅದೊಂದು ಗೊತ್ತಿತ್ತು ನಮಗೆ ಕುದೆಲ್ಲ ಕಂಪನ ಪಾದ ಅವೇನು ಪಾಡ ದೀಪ ಅಣ್ಣ ಇಂಥದ್ದು ಅವೇನು ಪಾಡ್ದಿತ್ತೆ ಕೆಟ್ಟುಡಾದ ಜರೀದಿತ್ತೆ ನನ್ನ ಇತ್ತೆ 2:45 ಅವ್ನು ಬರ್ತೇನೆ ನನಗೆ 2 ಗಂಟೆಗೆ ಲಕ್ಕ ಗೊತ್ತಿತ್ತು ಲಕ್ಕದಾದ ತೂಕದಾದ ಮಾಡ್ತೀನಿ ಇದು ಬುಕ್ ಏನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೆ. ಸೊ ಒನಸ್ದು ಪೂರ ಇಂಕ ಬೀಟ್ರೂಟ್ ಪನ್ಲಕ್ಕನೆ ಬೊಕ್ಕ ಸಾರು ಬೊಕ್ಕ ನೊಪ್ಪು ಸೊ ಇತ್ತಾಂಡ ಇತ್ತ 3 ಗಂಟೆ ಅವನು ಬರ್ತದೆ ಬೇಗ ಬೇಗ ಒನಸ್ ಮಾಡ್ತದೆ ರೆಸ್ಟ್ ತಗೊಂಡು ಬೊಕ್ಕ ಭಕ್ತಿಗೀತೆ ಬರೆಯೋಡಿ ಅಂತ ಬೊಕ್ಕ ಭಕ್ತಿಗೀತೆ ಬರೆದು ಬೊಕ್ಕ ತೂಕ ಬೈಯೋದೆ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ದಾದಪುರ ಮಾಡ್ಕೊಂಡು ಸೊಪ್ಪುದ ಕಜ್ಜಿನ ಮಲ್ಪಾರ ಉಂಡು ತೂಕ ಕಣತೆರ ಅದನ್ನು ಸೊಪ್ಪುದ ಕಜ್ಜಿ ಕೊಯ್ಕೆ ಕಡಲೆ ಪೂರ ಮಿಕ್ಸ್ ಮಾಡ್ತಿದ್ದು ಕಜ್ಜಿಗೆ ಮಾಡ್ತೀನಿ ಮೊಳಕೆ ಬರ್ಪದ್ದಿತ್ತೇರು ಒಂದು ಕಡಲೆ ಸೊ ಅವೇನು ಪೂರ ರಜ್ಜೆಲ್ಲ ಮಿಕ್ಸ್ ಮಾಡ್ತಿದ್ದು ಕಜ್ಜಿಗೆ ಮಲ್ಪಾರೆ ಉಂಡು ಅವನು ಮಲ್ಪನೆಲ್ಲ ಮಲ್ಪನ ಗೊತ್ತಿಲ್ಲ ಹಸ್ಬೆಂಡ್ ಸೊಪ್ಪು ಕಾಣತ್ತಲ್ಲ ಮಲ್ಪನಿಗೆ ತೂಕದಾದ ಪೂರ ಹಾಪನಲ್ಲಿ ಕಂಟಿನ್ಯೂ ಮಾಡ್ಕೊಂಡು ಸೊಪ್ಪೇನ ರೂಟೀನ್ ಬ್ಲಾಗ್ ಏನಿರ್ದವರು ನೈಟ್ ಮುಟ್ಟು ಬ್ಲಾಗ್ ಮಲ್ಪಾನ ಓಕೆನಾ ರೂಟೀನ್ ಬ್ಲಾಗ್ ಪಂಡ ಡೈಲಿ ರೂಟೀನ್ ಬ್ಲಾಗ್ ಬಾಳೆದ ರೂಟೀನ್ ಬೇಟ ನಮ್ಮ ರೂಟೀನ್ ಬೇಟ ಬ್ಲಾಗ್ ಮಲ್ತಿದ್ದಾನು ಬಾಳೆದಿತ್ತ ವೆಜ್ ಎತ್ತೀನಿ ಬೊಕ್ಕ ಪೇಪರ್ ಗೊಬ್ಬನ ಹಾಕ ಬೊಕ್ಕ 6 month ಬೊಕ್ಕ ಅಂಡಾಗ ದಾದ ಪೂರ ಏನು ಫುಡ್ ಕೊಟ್ಟಿದ್ರ ಅವಳ ಬ್ಲಾಗ್ ಮಲ್ಪುಲ್ಲೈತೆ ಅಂತ ಅದು ಇತ್ತೆ ಸದ್ಯೋಗು ಎಂಕ್ಲ ರಡ್ಡು ಬಾಲ್ಯದೆಲ್ಲ ನಮ್ಮಲ್ಲ ರೂಟೀನು ಒಟ್ಟಿಗೆ ಮಲ್ತೇವೆ ಡೈಲಿ ರೂಟೀನ್ ಬ್ಲಾಗ್ ಪಾಡೋದಿಲ್ಲ ಬೊಕ್ಕ 6 month ಬಾಲೆಗೆ 6 month ಆಗಿ ಬೊಕ್ಕನು ನಮ್ಮ ರೂಟೀನ್ ಬ್ಲಾಗ್ ಮಲ್ತು ಓಕೆನಾ. ಸೊ ಇತ್ತೆ ಒಂದು ಪೂರ ರಾಶಿ ಉಂಡು ಅವು ಇತ್ತೆ ಫುಲ್ಲು ಸೆಟ್ ಮಾಡ್ತದ್ದು ಇವಳು ಬೊಕ್ಕ ಬಾಲೆದ ಡ್ರೆಸ್ಸದೇನು ಪೂರ ಇಂಚ ಪಾರ್ದಿತ್ತೆ ಅವು ಆನ್ಲೈನ್ ಡೊಂಚಿ ಬಾಕ್ಸ್ ಬರ್ತದೆ ಕುಂಟದಂತ ಸಿಕ್ಕಿದ ಅವೇನೊಂದು ಆರ್ಡರ್ ಮಾಡ್ಕೊಡಿ ಏಕ ಆರ್ಡರ್ ಮಾಡ್ಕೊಂಡು ಫಸ್ಟ್ ಇತ್ತೆ ಒಂದು ಪೂರ ಸೆಟ್ ಮಾಡ್ತದೆ ಇವಳು ಅರ್ಧಿನ ಕುಂಟು ಪೂರ ಮೂಲು ಪಾಡ್ದೆ ಅಣ್ಣ
ಎತ್ತೆ ಪೂರ ಕುಂಟು ಪೂರ ಸೆಟದಿ ಹೊಡು ಬಾಲೆಜೆ ಇದೆ ಬಾಲೆಜ್ ತಿಪ್ಪುನ ಟೈಮ್ ಒಂದೇನು ಪೂರೆ ಅನ್ನು ಬೇಲೆ ಮಲ್ತೊಂದುಲ್ಲೆ ಫ್ಯಾನ್ ಪಾಡ್ದಿತ್ತೆ. ಸೊ ಅಂಚಾದ ಐತ ಫ್ಯಾನ್ದ ಸೌಂಡ್ ಹಿಡ್ದು ಯಾನ್ ಪಾತೆನ ದಾಲ ಕೀನ್ಸಿ ಅಂಚದು ಆವತ್ತು ಬೇಗ ಒಂದು ಮೈಕ್ಲ ದೆತ್ತನೋಡು ಏನ ವಾಯ್ಸ್ ಫ್ಯಾನ್ ಇತ್ತಿಂದಲ್ಲ ಏನ ವಾಯ್ಸ್ ಕೇಳಿ ಅಂಚದು ಫಸ್ಟ್ ಬೇಗ ರಪ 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 ಕುಂಟು ಪೂರ ಮಾಡ್ಕೋದಾನು ನಮ್ಮ ಹತ್ರ ಯಾನ್. ಸೊ ಯಾನ್ ಟೈಮ್ ಲ್ಯಾಪ್ಸ್ ಕ್ಲಿಪ್ಪೆ ವೀಡಿಯೋನು ಪಂಡ ಸ್ಲೋ ಮಾಡ್ಕೊಂಡು ಫಾಸ್ಟ್ ಆಗ್ತದೆ ನಂಗೆ ಒಂಥರ ಖುಷಿ ಆಗ್ತದೆ ಟೈಮ್ ಲ್ಯಾಪ್ಸ್ ಎಲ್ಲ ವೀಡಿಯೋ ಮಾಡ್ಕೊಂಡು ಒಂಥರ ಖುಷಿ ಆಗ್ತದೆ ಯಾಕಂದ್ರೆ ಫಾಸ್ಟ್ ನಮ್ಮ ಬೇಲೆ ಫಾಸ್ಟ್ ಮಾಡ್ಕೊಂಡು ಇರ್ತೀನಿ ಅನ್ಸದು. ಸೊ ಫಸ್ಟ್ ಅನ್ನಿಸ್ತಾ ಬೇಗ ಕುಂಟು ಪೂರ ಮಾಡ್ಕೊಂಡು ದೀಪಾನ ಇತ್ತ ಟೈಮು ಮೂಚಿ ಕಾಲ ಒಂದು ಬರ್ತದೆ ನನಗೆ ಪ್ರಾಣ ಮೂಚಿ ಕಾಲ ಒಂದು ಬರ್ತದೆ ಮೂಚಿ ಕಾಲ ಒಂದು ಬತ್ತಿನತ್ತು ಮೂಚಿ ಇರುವ ಆಗಿರುತ್ತೆ. ಸೊ ಅವೇನು ಪೂರ ಮಾಡ್ತಿದ್ದು ಬೊಕ್ಕ ನೆಕ್ಸ್ಟ್ ಬ್ಲಾಗ್ ಹೆಂಗೆ ಬೊಕ್ಕ ಕಂಟಿನ್ಯೂ ಮಾಡ್ತೀನಿ. ಯಾನ್ ಬಾಲೆ ಜೆತ್ತಿಪ್ಪುನಾಗನೆ ಪೂರ ರಪ ರಪ ಬೇಲೆ ಮಲ್ತು ದೀಪೆ ಬೊಕ್ಕ ಬಾಲೆ ಲಕ್ಕನಾಗ ಇಂಕ್ಲೆಗ್ಲ ಅಂತ ಆಲ್ರೆಡಿ ರೆಸ್ಟ್ ಮಲ್ತು ಆದಿಪ್ಪುಂಡು ಬೊಕ್ಕ ಬಾಲೆದೊಟ್ಟಿಗೆ ಗೊಬ್ಬರ ಟೈಮ್ ಸ್ಪೆಂಡ್ ಮಲ್ಪರೆ ಆಪುಂಡು. ಅಂಚಾದ ಪೂರ ಬಾಲೆ ಜೆತ್ತಿಪ್ಪುನಾಗನೆ ಪೂರ ಬೇಲೆ ರೆಸ್ಟ್ ಮಲ್ಪಂದೆ ಪೂರ ರಪ ರಪ ಮಲ್ತು ದೀಪೆ ಬೊಕ್ಕ ರೆಸ್ಟ್ ಮಲ್ಪೆ ಬೊಕ್ಕ ಬಾಲೆನ ಐ ಲಕ್ಕಿಲಕ್ಕನೆ ಐಗ ಫೀಡಿಂಗ್ ಮಲ್ತುದು ಐನು ಗೊಬ್ಬ ಅವೆವಂತೆ ನೈಟ್ ದುಂಬು ಎಂಕಲ್ 2 ಜನಲ್ ಕಂಡನೆ ಬಡಿದಿ ಒಟ್ಟಿಗೆ ಅನಿಸ್ ಮಲ್ತಂತ ಇತ್ತೆ ಅಂಚ ಆಪು ಜೇರಂಡಲ ಅವರಿ ಕಾತು ಕುಲ್ಲೋಡು ಆಪುಂಡು ಬಾಲೆಗೋಸ್ಕರ ಅಂಚ ಫಸ್ಟ್ ಟೈಮ್ ಹಸ್ಬೆಂಡ್ ಓನಸ್ ಮಲ್ಪೇರು ಬೊಕ್ಕ ಯಾನ್ ಕುಂಟು ಪೂರ ಸೆಟ್ ಮಲ್ತದೀಯ. ಸೊ ದಾದ ಪಂಡ ಯಾನ್ ಬಾಲೆದ ಡ್ರೆಸ್ ಕಲೆಕ್ಷನ್ದ ವ್ಲಾಗ್ ಮಲ್ಪೋಡು ಬಂದೇನದಿತ್ತೆ ಬಾಲೆದ ಡ್ರೆಸ್ ಕಲೆಕ್ಷನ್ದ ವ್ಲಾಗ್ ಮಲ್ಪೋಡು ಬಂದೇನದಿತ್ತೆ ಬೊಕ್ಕ ದಾಯ ಪಂಡ ನಂಜಿ ಎಕ್ಸ್ಪೀರಿಯನ್ಸ್ ಆಗ್ತದೆ ಅದು ಪಂಡ ಎನ್ನ ನಾನು ಪ್ರೆಗ್ನೆಂಟ್ ಉಪ್ಪಿನಾಗ ಇಂಕ ತಮ್ಮನ ಪಾಡ್ನಾಕೆ ಕೆಲವೇ ಪೂರ ಹೆಂಗೆ ಕೆಲವು ಕ್ಲೋಸ್ ಇತ್ತಿನಾಕು ಪೂರ ಹೆಂಗೆ ದಾದ ಪಂಡ ಎನ್ನ ಮಿತ್ತು ಮೋಕೆ ಪೂರ ಇತ್ತು ಕನ್ಸರ್ನ್ ಇತ್ತಿನಾಕು ಪೂರ ಹೆಂಗೆ ಡ್ರೆಸ್ ಪೂರ ಗಿಫ್ಟ್ ಕೊರಂತೇಳಿ ಅಂದಾದ ಮಲ್ತಂತ ಪಂಡ ಅವನ್ ನಾನು ಸ್ಟೇಟಸ್ ಪಾಡು ಅಂತೆ ಐಟ್ ಕೆಲವೇ ಥಿಂಕಿಂಗ್ ಎಂಚ ಇತ್ತು ಪಂಡ ಯಾನ್ ಅಕ್ಕಲೆಲ್ಲ ಹಿಂಗೆ ಕೊರಡು ಪಂದು ಯಾನ ಸ್ಟೇಟಸ್ ಪಾಡ್ಲಕ ಕೆಲವರ ಹಿಂಗೆ ಮೆಸೇಜ್ ಪೂರ ಮಾಡ್ಕೊಡ್ತೇವೆ ಇದು ಪಂಡ ಯಾನ್ ಅಕ್ಲೆಟ ಮಾತಾಡಿದ ಎಕ್ಸ್ಪೆಕ್ಟ್ ಮಲ್ತೊಂದಿಲ್ಲ ಬಂದೇನು ಅಂತೇಳಿ ಅನ್ಸದ್ ಯಾನ ಈ ಬಾಲದ ಒಂದು ಡ್ರೆಸ್ ಕಲೆಕ್ಷನ್ದ ಬ್ಲಾಗ್ ಸದ್ಯ ಗೊರ್ಚಿ ಪಂದ್ಯ ಮಲ್ತಿಜ್ಜಿ ಇದನ್ನ ಮಲ್ಕೊಡು ಪಂಡ ಆಗ್ತಿರ್ತೇನೆ ಅಂತ ದಯ ಪಂಡ ಕೆಲವೆರ್ದಾದ ಪಂಡ ಬಾಲೆಗ್ದಾದ ಕೊರಡು ಹಾಪುನತ್ತ ಪಂದ್ರೆ ತೂಯರೆಲ್ಲ ಬೈಚೇರು ಅಂಚದು ಕ್ಲೋಸ್ ಇತ್ತಿನಕಲೆ ಬಟ್ ಎಂಕದಾದ ಪಂಡ ಅವು ಏರ್ ಮಲ್ತದೇನು ಗೊತ್ತು ಚಿಂಕ್ ಬಾಲೆ ತುಯರ ಬಣ್ಣ ದಾದನ ಕೊರಡು ಅವು ದಾದನ ಹೆಂಗೆ ಗೊತ್ತುಚ್ಚಿ ಅಂಡ್ ಎನ್ನ ಪ್ರಕಾರ ಎನ್ನ ಬಾಲೆದ ಮಿತ್ಯಾನ ಬಾಲೆದ ಬಗ್ಗೆ ಪನ್ನೋಡಾಂಡ ನನ್ನ ಹಸ್ಬೆಂಡ್ನ ಒಂಜಿ ದಾದನ ಪನ್ನೋಡಾಂಡ ನಿಕ್ಲು ತೂಯರೆ ಬಾಲೆ ಅಂಡ ಇಂಕ್ಲೆಲ್ಲ ಬಾಲ್ಯ ಅವಡಿಯ ಬಾಲೆಗೆ ಗೊತ್ತಿಜ್ಜಿ ಬಿಡ್ಲೆ ಅಂಡ ಎಂಕ್ಲು ಬಾಲೆಗೆ ದಾದನರು ಕೊರಡು ಬತ್ತಿನ ಸ್ವಲ್ಪ ಎಕ್ಸ್ಪೆಕ್ಟೇಷನ್ ಎಂಕ್ ದೀಪ್ತ ನಿಕ್ಲು ಬರ್ತದೆ ಬಾಲೆಗೆ ಆಶೀರ್ವಾದ ಮಲ್ತದ್ದು ಬಾಲೆ ನಂಜಿ ಮೋಕೆ ತುಳಿದು ಗೊಬ್ಬದ ಕೊಂಡು ಎಂಕ್ಲೆಗೆ ಆತ ಖುಷಿ ಎಂಕ್ಲೆಲ್ಲ ಒಗ್ಳೆಲ್ಲ ಎಕ್ಸ್ಪೆಕ್ಟೇಷನ್ ಮಲ್ತದ ಎನ್ನ ಹಸ್ಬೆಂಡ್ಗೆಲ್ಲ ಬಾಲೆ ಕಮ್ಮಿಲ ಮಲ್ತಿದ್ದೀರಿ ಅರ್ಧ ಮಗಕ್ಕೆ ದಾದ ಪೂರ ಮಲ್ಪುಡ ಅವು ಪೂರ ಮಲ್ತಿದ್ದೀರಿ ಬೊಕ್ಕ ಎಂಕ್ಲು ಗೋಲ್ಡ್ ಪರ್ಚೇಸಿಂಗ್ಲ ಇಟ್ಟು ಸದ್ಯ ಮಲ್ತಿದ್ದ ಬಾಲೆ ಎಲ್ಲಿಯ ಅಂಚದು ಗೋಲ್ಡ್ ದೆತ್ತೊಂದಿತ್ತದಲ್ಲ ಪ್ರಯೋಜನ ಇಜ್ಜಿ ಪಂಡ ಇತ್ತು ಸದ್ಯದಲ್ಲ ದೂರ ಎಂಕ್ಲು ಜಾಸ್ತಿ ಕೋಪುನ ಇಜ್ಜಿ ಅಂಚದುಪ್ನಾಗ ಈಗ ಬೊಳ್ಳಿದ ಮಾತ್ರ ಪರ್ಚೇಸ್ ಮಾಡ್ತದ 1 ವರ್ಷ ಮುಟ್ಟ ಎಂಕ್ಲದಲ್ಲ ತೂಕ ಎತ್ತನಾಗ ತೂಕ ಅಂಡ ಎಂಕ್ಲೆ ದಾದ ಪಂದು ಎನ್ನದಿನ ಪಂಡ 1 ವರ್ಷ ಮುಟ್ಟ ಅನ್ನ 1 ವರ್ಷ ಆಯ್ ಬೊಕ್ಕನೆ ಆಯ್ತು ಗೋಲ್ಡ್ ದಾದಂಡೆಲ್ಲ ತೆತ್ತೊಂಡಿತ್ತು ಐಟು ಬೊಕ್ಕನೆ ತೆತ್ತೊಂಡು ಕಂಡು ಸದ್ಯಕ್ಕೆ ಇದೆಲ್ಲ ಗೋಲ್ಡ್ ಪರ್ಚೇಸಿಂಗ್ ಮಲ್ತಿದ್ದೆ ಅಂಡ ರಡ್ಡು ಜನ ಬಾಲೆಗೆ ಗೋಲ್ಡ್ ಗಿಫ್ಟ್ ಮಲ್ತಿದ್ದೇನೆ ಹೌದಲ್ಲ ನಾನು ಇಜ್ಜಿ ಬಂತಿಜ್ಜಿ ರಿಂಗ್ 2 ಜನ ಪಾಡ್ತಿದ್ರು ಬಾಲೆಗೆ ಅಂಚದು ನಾವೇ ಪನ್ಪಿನಿ ನೀವು ಬಾಳೆ ತುಯ್ಯರೆ ಬಲ್ಲೆ ಬಟ್ ಇಂಕಿದಲ್ಲ ಎಕ್ಸ್ಪೆಕ್ಟೇಷನ್ ಮಾಡ್ತಿದ್ದೆ ಬಾಳೆ ಎಕ್ಸ್ಪೆಕ್ಟೇಷನ್ ಮಾಡ್ತೀವ ಮಲ್ಪುಚಿ ಅವತ್ತ ನಿಕ್ಕಿದಲ್ಲ ಬೇಜಾರ್ಲ ದೀವನ್ನ ಗೊಚ್ಚಿ ಅಂದಾಲ ಕೊಟ್ಟಿಜ್ಜಿ ಪಂಡು ಸೊ ನಿಕ್ಲು ಬತ್ತಿ ತೂಲೆ ಅಂಚದು ನಾತೆ ಪನ್ಪಿನಿ. ಸೊ ಬಯ್ಯಡ ಆತು ಪೂರ ಪಾತೆರ್ದು ಇತ್ತೆ ವ್ಲಾಗ್ನ ನೈಟ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ನೈಟ್ ಇತ್ತವೆ ಪಂದಿರ್ಲಕ್ಕನೆ ಬಾಲೆಗಿತ್ತೆ ನೈಟ್ ಮೇಯ್ ಪಾರ್ದಿಜ್ಜಿ ಆಯ್ನ ಮೇಯ್ ಪೂರ ಒಚ್ಚುನಿ ಮಾತ್ರ ಪಂಡ ಮೇಯ್ ಒಚ್ಚುನಿ ಅಂತ ನಿದ್ರು ಅಲ್ಪಿಜ್ಜಿ ಹಠ ಕಟ್ಟೆ ಚೊರ ಕಟ್ಟೆ ಇತ್ತಂತೂ ಮೂಜಿ 4 ಗಂಟೆ ಮುಟ್ಟಲ್ಲ ಎಚ್ಚರಿಕೆ ಉಪ್ಪೆ
ನನ್ನ ಒಂಚಿತೆ ದಿನ ಪೋಯ್ ಬೊಕ ಎಗ್ ಮೀಪೇರೆ ಮೀಪಾವಡಾಯನ್ ಇತ್ತೆ ಎಗ್ ಖಾಲಿ ಮೇ ಪೂರ ಬೆಚ್ಚ ನೀರುಡು ಒರೆಸೊಂದುಪ್ಪುನಿ ಮಾತ್ರ ನನ್ನ ನೈಟ್ ಮೀಪಾವಡ್ ಅಂಚ. ಸೊ ಉಂದು ಎಂಕ್ಲ ರುಟೀನ್ ವ್ಲಾಗ್ ಎಂಕ್ಲ ಡೈಲಿ ಇಂಚೆನೆ ಉಪ್ಪುಂಡು ರುಟೀನ್. ಬೊಕ ಎಂಕ್ಲ ಬೇತೆ ರುಟೀನ್ ಮಲ್ತದಿಜ್ಜಿ ಬಾಲ್ಯದಲ ಬೇತೆ ಮಲ್ತಿಜ್ಜಿ ಎಂಕ್ಲ ಪೂರ ಒಟ್ಟಿಗೆನೆ ರುಟೀನ್ ಮಲ್ತದೀನಿ ಅಂತೆ ಅಡ್ಜಸ್ಟ್ ಮಲ್ತೊಂದು ಪೂರ ಬೇಲೆ ಮಲ್ತೊಂದುಲ್ಲ. ಸೊ ನೈಟು ಹಸ್ಬೆಂಡ್ ಓನಸ್ ಮಲ್ತು ಯಾನ್ ಓನಸ್ ಮಲ್ತು ಬೊಕ ಬಾಲೆನ್ ಜೆಪ್ಪುಡಾಯ ಎಂಕ್ಲೆ ಜೆಪ್ಪುನಾಗ 11 ಗಂಟೆ ಆಪುಂಡು ಏಪಲ ಚೂರು ಮೊಬೈಲ್ ತೂದು ಬೊಕ್ಕ ಎಂಕ್ಲೆ ನೈಟ್ ಜೆಪ್ಪುನಿ. ಸೊ ಇಂದಾದಿತ್ತು ನಾನು ಇನ್ನಿತ ವ್ಲಾಗ್. ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವ್ಲಾಗ್ ಕುದ್ರೋಳಿದ ವ್ಲಾಗ್.